ಬತ್ತಲೆ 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 ಅಮ್ಮ ಗೊತ್ತಾಗ ಐತೆ ಐತೆ ದೀಪಾವಳಿ ಪರ್ವದ ಮಾತೆರೆಗ್ಲ ಎಡ್ಡೆಪ್ಪುಲು ಏನು ಕಾಂಡೇನೆ ವಿಡಿಯೋ ಮಲ್ಪೊಡ್ದೇನು ಅಂತ ಫುಲ್ ಬ್ಯುಸಿ ಆದು ವಿಡಿಯೋ ಮಲ್ತಾರೆ ಆಗಿ ಎನ್ನ ಕನ್ನಡಿ ಪೂಜೆಗೆ ರೆಡಿ ಮಲ್ತೊಂದಿಲ್ಲೇರು ಎಂಕ್ಲ ಈ ತೊಡ್ತು ಪೂಜೆ ಆತೋಡು ಚೂರು ಟೈಮ್ ಹಂಚಿಂಚಾಂಡು ಒಂಜಿ ಪೂ ಮತ್ತು ಕನಪನ ಇರ್ದಾದ್ರು ಅಂತ ಲೇಟ್ ಅದೇ ಅವ್ರು ಫುಲ್ ಬಿಜಿ ದ್ಯಾಂಡ್ ಎಂಕ್ಲ ಗಾಡಿ ಪೂಜೆ ಎಲ್ಲ ಇನಿಯೇ ಮಲ್ಪುನಿ ಎಂಕುಲು ಅಂಚಾದ ಪಿದಾಯ್ತುಲೆ ಎಂಕ್ಲ ಫುಲ್ ಅಂದೆ ಎನ್ನ ಮಾಮು ಇನಿ ಬತ್ತೀನಿ ದೀಪದಿ ಒಂದುಲ್ಲೇರು ಮಾಮಿ ಅಮ್ಮ ಪೂರ ಮುಲ್ಪ ದೀಪದಿ ಒಂದು ಹಾಂ ಅರ್ಧಾಗ ಎನ್ನ ಬಾಕಿ ಆತುಂಡು ಎನ್ನ ಮಗಲ ಅಂಚಿರ್ದು ಇಂಚಿರ್ದು ಅಂಚಿ ಪೋಪಾಲು ಗಾಡಿ ತೆಗೆದು ಬರ್ತದ ಮುಲ್ಪನುಂಡು ಪೂರಲ ಓ ಪೊತ್ತುಂಡು ಎನ್ನ ಮೈತಿದವ್ರು ತಲ್ಪದ ಪೊತ್ತ ಒಂದು ಬರೋದಿಲ್ಲ ಅಮ್ಮನ ಮುಲ್ಪ ಅವನುಂಡು ಎಂಕಲಿಲ್ಲ ಮಾತ್ರ ಚಪ್ಪಲ್ ರಾಸಿಲಿ ಎತ್ತಲಲ್ಲ ಅಮ್ಮ ಅಮ್ಮ ಬಿನ್ನೆರೇರು ಇಲ್ಲದಕ್ಕುಲೆ ಬಿನ್ನೇರಿಗೆ ಬಿನ್ನೇರ ಅನ್ಪುನಿ ಎನ್ನ ಮಗಳೆಂತಲೇ ತಿಲೆ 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 ಹಾಯ್ ಅನ್ಫೇರಾರು ಎಂಕಲ್ಲ ಇಲ್ಲದ ಈ ಸರ್ತಿ ಲೈಟ್ ಮಾಡ್ದನ ಹೆಂಚಾತಂಡು ಕರೆಕ್ಟ್ ತಚ್ಪಾವೆ ಅಲ್ಲಿ ಬಿಡ್ಪು ಜಾದ ಹಿಂದೆಂಚ ಅಂತ ಒಂದು ಲಾಲು ಅವು ಆಲ ಈ ಲೈಟ್ ಪಾಡ್ದೆ ಇರ್ಬೋದು ದಾಲ ತುಗೋತ ಒಂದಿಜ್ಜಿ ಐನ್ ಬಕ್ಕ ಆಫ್ ಮಾಡ್ತದೆ ಅಂತ ತಚ್ಪಾವೆ ಫುಲ್ ಮಕ್ಕಳು ಮುಲ್ಪ ಫೈಟಿಂಗ್ ಅವನುಂಡು ಮಾಮನಲ್ಲ ಮಾಮಿನಲ್ಲ ಮಾಮು ಆಂಡ ಪತ್ತದು ಯಾವತ್ತೆ ಫಸ್ಟ್ ಬತ್ತದ ಯಾನು ಎನ್ನ ಮಗೆ ಇನ್ನೊಂಜಿ ಕೈಟ್ ಪ್ರಾಬ್ಲಮ್ ಅಂತ ಉಂಡೆ ದಾದೆ ಮಗ ದಾದೆ ಊರ್ನಿ ಆಯ್ ಒಂಜಿ ತಾರೆ ಊರ್ನು ಅವತ್ತು ತಿರ್ತು ಬುಡ್ದುಂಡು ಗಾಡಿ ಅಲ್ಪ ತೆಕ್ಕೊಂಡು ಇತ್ತೇರಕ್ಲು ಐನು ಪತ್ತೆರ ಹೋಗ್ತೀನಿ ಎತ್ತು ಪಾಪ ಕೈ ಗಾಡಿ ತೆಕ್ಕಿರೋದು ಅವಳು ಕೈಗೆ ತಾಗದಂದು ಒಂಚೂರು ಆಯ್ತೀನಿ ಬಿರ ಬಿರ ದೀನಿ ಅನಿಕುಲು ಎಂಕಲ నేను బొక్క క్లియర్ అది ఆరే మల్పోయారు వీడియో అచ్చ దీపది ఇతనాయ వాళ్ళు పాడుతుంది ಒಂದು ಬೈದು ಎಂಗಳು ಫುಲ್ ಅವರ ತಚ್ಕೊಂಡಾರಪ್ಪ ಅಂದು ಕನಲೆ ಕನಲೆ ಎಂಗಳು ಒಂಜಿ ಸರ್ತಿ ಮೋನೆ ತೋಜಂದು ಸ್ಪೆಷಲ್ ಅದು ದೀಪ ಕನದ ಅಂದೆ ಮುಲ್ತರ್ದು ಏರೆ ಸ್ಟಾರ್ಟ್ ಮಾಡ್ತೀನಿ ಮುಲ್ಪ ಒಂಚೂರು ಎಂಕಲ್ ನಂಗೆ ಬೈಕದ ಮತ್ತು ಐಟಮ್ಲು ಮಾತಲ್ಲ ಅಂಚ ನೆಡೆ ಈತೇನು ಬುಡ್ದು ನೆಟೆ ಹಿಡ್ದು ಸ್ಟಾರ್ಟ್ ಮಾಡ್ತಾ ಫುಲ್ ದೀಪ ಸೇ ಅಲ್ಲೊಂಜಿ ಕ್ಯಾಮರಾನೇ ಇಡ್ಡೇಜಿ ಐನ್ ಕ್ಯಾಮರಾನ ಒಂಜಿ ಚೇಂಜ್ ಮನ್ಪುಲೆ ಮುಲ್ಪ ತೊಲಸೆಟ್ಟೆ ಇದೀತು ಜರ ಎಂಚಿನ ನಿಕುಲು ಇಂಗ್ಲೀಷ್ ಪೂರ ಅವಳು ಬತ್ತದ ಅಂದೆ ಅವಳು ಲಾಸ್ಟ್ ಬತ್ತದ ಅವಳು ನಡುಟ್ಟು ಇದು ಮಗನ ದುಂಡು ಇಂಚಿನ ಐಟಮ್ಲು ಪುರಲ್ಲ ಜರ್ಕಿ ಅವು ಮಾತ ಅಂಚ ಬತ್ತದ ಜ ಹಾಗೆ ಇದು ಪೂರ ಮಸ್ತ್ ಖುಷಿ ದೀಪಾವಳಿ ಅಂದ್ರೆ ಮಸ್ತ್ ಪೂರ ಎಲ್ಲ ಖುಷಿ ಈಗ ಒಂಜಿ ಪಾಪ ಶೀತ ಕಮ್ಮಿ ಆತಿಜಿ ಗೊರ್ಕು ಗೊರ್ಕು ಅನ್ಕೊಂಡು ಕಫಕ್ ಆಲ್ಮೋಸ್ಟ್ ಇಲ್ಲದೇನೆ ಮರ್ದು ಅಂತ ಒಂದಿಲ್ಲ ಉಪ್ಪಿದ ಉಳ ಇರ್ತದೆ ಅಲ್ಲೇ ಮಿತ್ತು ಅವೊಂಜಿ ಸ್ಪೆಷಲ್ ದೀಪ ಮುಪ್ಪ
ಅಮ್ಮ ಬಲೆ ತೂಲ ಅಡ್ಡ ಬುಲ್ಲೆ ಬಾಬಾ ಅಡ್ಡ ಬುಲ್ಲೆ ಮಗ ಸ್ವಾಮಿ ಈಟೆ ಅಂತಿಜ್ಜಿ ಆಮಂತದೇನ ಎನ್ನ ಪೂಜೆ ಅಂತ ಅಂಡು ನನ್ನ ದೇವ್ರೆ ಮತ್ತೆ ಕೈ ಮುಗ್ಗಿನದು ಮಲ್ತಂದಿಲ್ಲ ನಂಗೆ ಏತು ಗೊತ್ತುಂಡ 6 ಮಟ್ಟದ ಎಲ್ಲಿ ಪೂಜೆ ಲೆಕ್ಕ ಮಲ್ತನಾತೆ ನಮ್ಮ ಸಾಧ್ಯ ಆಯ್ನ ಮಟ್ಟದ ಎಂಕಲ್ಲ ಉಲಾಯ್ದ ಪೂಜೆ ಪೂರ ಆದು ಇತ್ತೆ ಪಿರಾಯಿಗೆ ಬರ್ತಾ ಎಂಕಲ ಗಾಡಿದೊಂಜಿ ಪೂಜೆ ಅನ್ಪೇರೆ ಅಂದು ಗಾಡಿನ ತಚ್ಪ ಎಂಕಲ್ಲ ಏತು ಮಾತ ಉಂಡು ಎಂಕಲ್ಲ ಎನ್ನ ಇಲ್ಲಿಯ ಮಗಲ್ನ ಒಂದು ಎನ್ನ ಇಲ್ಲಿ ಮಗಲ್ನ ಒಂದು ಮಗನ ಒಂದು ಪೂರ ಒಂದು ಅಮ್ಮೇರ್ನ ಇಲ್ಲ ಹೊಸಾತು ಹೊಸತು ಇತ್ತೆ ಪರ ತಾಂಡು ಒಂದು ಎಂಕಲ ಪೂರ ಇರ್ನಲ್ಲ ನನ್ನೆಲ್ಲ ಉಂಡು ಪಿಟಿ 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 ಆಯ್ತು ಮತ್ತೆ ದೀತಿಜ ಅವ್ಳು ಕಂಡಿಡ್ದಿತ್ತೆ ಮಾಮೂನು ನಲ್ಲಿ ಪೋನಿ ಅಂಕುಲು ಅಂಚಿರು ಇಂಚಿರು ಅವು ಕನದನು ಕನದನು ಆತು ಕ್ಲಿಯರ್ ತೋಜಂದು ಕತ್ತಲೆ ಮಲ್ಪುನ ಇರ್ದಾದ್ರ ಎಂಕಲ ಒಂಜಿ ಲೈಟ್ ನಾವು ತೋಜು ಎಂಕಲ ಈ ತೋಡ್ತಗ ಆ ತೋಡು ಪೂಜೆ ಪದ ಲೇಟ್ ಎಂಕಲ ಸಿಂಪಲ್ ಅದು ಪೂಜೆ ಅದೇ ಈ ತಿತ್ತನು ತುಂಬು ಕಾರ್ ಬೈಕ್ ಕೂಡ ಒಂದು ಎಕ್ಸ್ಟ್ರಾ ಈ ಸರ್ತಿ ಅದೇ ನೆಕ್ಲ ಒಂದು ರಡ್ಡೆಗೆ ಫಸ್ಟ್ ದೀಪಾವಳಿ ಬೇರೆಗೊಂಜಿ ಫಸ್ಟ್ ದೀಪಾವಳಿ ಇರ್ನೆಕ 4th 5th ಮಗ ಎಂಕಲ ಒಂಜಿ ಕೈ ತುಲೇನಿ ಕೈ ಇಂಚೇನೆ ಇಂಚೇನೆ ತಿರುಗಲೆ ಒಂದು ಕಟ್ಟೋಡು ಇದೇ ಬೂಡ್ದು ನೀ ತಾರಾಯಿ ಓಂಡು ತಾರಾಯಿ ಆ ತಾರಾಯಿ ಒಂದು ತೊಚ್ಪಾಗಿ ಎಂಕುಲು ತಾರಾಯಿನ ಬೆಚ್ಚಾಡ್ದು ಹಾಕದಿಂದು ತುಂಬ ತೋಜುಜಿ ಮಲ್ಲ ತಾರಾಯಿ ಮಾತು ಮಲ್ಲ ತಾರಾಯಿ ಬೂಡ್ದುಂಡು ಗಾಡಿ ಕಟ್ಟೇನೆ ಎಂಕಲ ಬಿಟ್ಟೇನಿಗೆ ಮಸ್ತ್ ಅಂಡು ಹೂ ಇಪ್ಪತ್ತು ಮಲ್ಲೇಶ ತಿನ್ನೋಚಿದೆ ಅಲ್ಪ ನಿಂತಡೆ ಹೊರ ತಾಗಿನ ಯಾರು ತುಂಬಾ ಅಪ್ಪನ ಇಂಚ ಪಾತ್ರ ನುಂತು ಮನಿ ಪನಿ ಉಂತು ಒಂದು ಇತ್ತೆ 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 ಅಲ್ಲಿ ಪುನಿ ಆರ್ ನೆಕ್ಸ್ಟ್ ಇಯರ್ ಆರ್ ನಾನೇ ಪೂಜೆ ಅದೇ ಬಾಬಾ ಬರ್ಪಿ ವರ್ಷ ಕುದರಡ್ಡು ಗಾಡಿ ಹೆಚ್ಚಾವಳು ಜಾಗಿಜ್ಜಿ ಮೂಲ ಎನ್ನ ಸ್ವಂತ ಇರಲಿ ನಮ್ಮ ಸ್ವಂತ ಇಲ್ಲ ರಡ್ಡೆ ಹೆಚ್ಚಾವಳು ಗಾಡಿ
ದಾದ ದೇರ ಕೊಂಚ ಸ್ಕೂಟಿಯಾ ಅದು ಒಂಜಿ ಸ್ಕೂಟಿಲ ಒಂಜಿ ಕಾರುಲ ಕಾರ್ ಏರೆ ಅಲ್ಲ ಕಾರು ನೆಲ್ಲಿಯದ ನೆಟ್ಟಿಯದ ನಾಲ ಇಂಜನ್ ಅದ ಫೈರ್ ಆಪಿನ್ ಬೊಕ ಈಚೆನ ಇಪ್ಪು ಈರು ಉಳ್ಪುನಿ ಒಂದು ಕಾರ್ ಈರೇಕ ಓಕೆ ಬೊಕ ಅವು ಪೋಂಡ ಅವು ಪೋಂಡ ಅವು ಹೋಪು ಜಪ್ಪ ಹತ್ತಿ ಈರನ ಡ್ರೈವಿಂಗ್ ಅಂಚಂಡತೆ ಏ ಜಪ್ಪ ನಮ್ಮ ಡ್ರೈವಿಂಗ್ ಪರ್ಫೆಕ್ಟ್ ಅದನ್ನ ಕಲ್ಪುನಿ ಆಪನು ಅನ್ಪುಜು ಅಪೇಕ್ಷೆ ಮಾಡ್ತಿರು ಯಾಲತೆ ಅತಿಗೆ ಇರು ಮಲ್ಪರು ಬುಟ್ಪರು ಅನ್ಪುಜಲ್ಲ ಈರ ಅಂಚನತೆ ಡ್ರೈವಿಂಗ್ ಈರನ ಡ್ರೈವಿಂಗ್ ಅಂತ ತುತ್ತು ಜತೆ ಈರನ ಡ್ರೈವಿಂಗ್ ಅಂತ ತುತ್ತು ಜತೆ ತುತ್ತು ಜನ ಅವರಲ್ಲ ಚೆಕ್ ಅನ್ನೆ ಕೊನ ಅನ್ನ ಅಲ್ಲೇ ತಗೋತೆ ಬೀಸೋಡು ಮುಟ್ಟ ಕೇನಿ ಅಣ್ಣನ ಅಣ್ಣ ಫುಲ್ ಪೂಜೆ ಪೂಜೆ ಡುವೆ ಅಲ್ಲ ಸೂಂಡು ಕಿತ್ತು ತೋಲೆ ಕರೆಕ್ಟ್ ಬರಡು ನಿಂಬಾಡ್ ಐ ಫೀರ ಬದ ಓಪನ್ ಐ ಬರಡು ಯೆಸ್ ಗುಡ್ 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 ಹಾ ಅದಕ್ಕೆ ಫೋಟೋ ಮಾಡಿ ಕುಂಬಡದ ಒಟ್ಟಿಗೆ ಮೇಲೆ ಹಾ ಸರಿ ಐತಲ್ ಐತಲ್ ಲೈಟ್ ಮಸ್ತ್ ಹಾಕೊಂಡು ಕಣ್ಣುಗು ಎಂತ ವಿಡಿಯೋ ಅನ್ಪುಡ್ ಗೊತ್ತುಂಡಾ ಅಲ್ಲ ಎಂಗ್ಲ ವಿಡಿಯೋಗ್ರಾಫರ್ ದಾರ ಹೌದು ಹೌದು ಅಂದೆತ್ತ ಕಾರ್ದ ನನ್ನ ಕಾರ್ದ ಚಕ್ರ ಅನ್ಪುಗ ಎಂಕುಲು ಈ ಸರ್ತಿ ಒಂಜಿ ವಿಡಿಯೋಗ್ರಾಫರ್ ನಕಲು ಎಂಕುಲು ನನ್ನ ಮಂಡೆ ಚೆಜ್ಜಾವೆ ಫೋಟೋಗ್ರಾಫರ್ ವಿಡಿಯೋಗ್ರಾಫರ್ ಬೇಕಿದ್ದಲ್ಲಿ ಸಂಪರ್ಕಿಸಿ ಅಂತ ಯಸ್ ಯಸ್ ಬಾ ಅತ್ತೆ ಎಂಕುಲು ವಿಡಿಯೋ ಎಂಚ ಅನ್ಪುನಿ ಬೊಕ್ಕ ಪಚಕ್ಕಂಡು ಎಸ್ ಗುಡ್ ಎಂಚಾಂಡ್ ಅಡ್ಡಾಡ್ಬೇಕು ಮೋಡ ಹೋಯ್ತು ಪೂಜೆ ಪುರ ಮಂತದ ಎಂಚಾಂಡ್ ಪೂಜೆ ಮತ್ತ ಎಂತ ಮಾಡುದು ಪೂಜೆ ಮತ್ತ ಮಲ್ತದ್ದು ಬಾರಿ ಶೋಕಾಂಡ್ ಮನಸ್ಸು ಖುಷಿ ಅಂಡ್ ಇತ್ತ ನನ್ನ ಜಪ್ಪುಲೆ ನನ್ನ ಬೇಲೆ ಉಂಡು ಕ್ಲೀನ್ ಅನ್ ಪೇರೆ ಉಂಡು ಪೈ ಪೈ ಅದ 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 ಗೋಂಟು ಮಂಡಿದಾರ್ ಒಂಜಿ ವಾರ ಉಂಡು ಇತ್ತ ಎಂಕ್ ಎಡ್ಡೆ ಫೋಟೋ ತೆಪ್ಪಡು ಬೈಕ್ ಲೈಟ್ ಪೂರ ಆನ್ ಮಲ್ಪೆ ಸೋ ಫೋಟೋ ಬರೋಡು ಅಂಗಿ ಜೊತೆ ಮರದಿ ಮಲ್ಲೇಜಿ ಬಾಡಿ ಬಾಡಿ ನಾ ಬಾಡಿ ಬಿಲ್ಡರ್ ಅತ್ ನಮ್ಮ ಉಂಡು ಲಕ್ಕ ಲಕ್ಕ ಗಾಡಿ ದೀಪ ಲೈಟ್ ಅಂಗಡಿ ಬರಲ್ಲ ಪತ್ತನ ಅಂಟಲ್ಡ ಉಂಡು ನಿರ್ನಿ ನಿರ್ನಿ ಪತ್ತನ ಅಂತೆ ಬಾಬಾ ನೆತ್ತಿರಿ ಸ್ಕ್ರಾಚ್ ಅನ್ನೊಂದು ಬೊಕ್ಕ ಎಡಿಟ್ ಮಂತೊಂದು ಗಾಡಿ ಇಂಕಲ ಇಲ್ಲದ ಬಸ್ಸ ಬೇರೆ